ಕವಿತೆದ ತರೆಬರವು ಪುಗ್ಗೆ ಪುಡಾಂಡು. ಅರಿನೀರ್ಡ್ ಪಾಡ್ದೀತೆ ಸೇಮೈದ ಮಣೆ ಕನತೆ ಇಲ್ಲಿಡೀಕ ನಾಡ್ದಾಂಡು ಓಲುಲ್ಲಯ್ಯ. ಅರಿನೀರ್ಡ್ ಪಾಡ್ದೀತೆ ಸೇಮೈದ ಮಣೆ ಕನತೆ ಇಲ್ಲಿಡೀಕ ನಾಡ್ದಾಂಡು ಓಲುಲ್ಲಯ್ಯ. ಕೋರೀನು ಕಟ್ಟುಪಾಡ್ದೆ ಕತ್ತೀನು ಕೂಟುದೀತೆ ಮದಿಮಾಲೆ ಓಲುಲ್ಲ ಹೊರಬಲ್ಲಯ್ಯ. ಕೋರೀನು ಕಟ್ಟುಪಾಡ್ದೆ ಕತ್ತೀನು ಕೂಟುದೀತೆ ಮದಿಮಾಲೆ ಓಲುಲ್ಲ ಹೊರಬಲ್ಲಯ್ಯ. ಅರಿನೀರೇ ಕಡೆಯೋಡು ಬಣಲೇಡು ಮಾಜವೋಡು ತೊಂದರುಡು ಬೈಪಾದು ಒತ್ತೋಡು ಏ. ಅರಿನೀರೇ ಕಡೆಯೋಡು ಬಣಲೇಡು ಮಾಜವೋಡು ತೊಂದರುಡು ಬೈಪಾದು ಒತ್ತೋಡು ಏ. ಕೋರೀನು ಪೊಜಂಕೋಡು ತೊಲ್ಲುದು ಮೂರೋಡು ಸೋಕೂಡೆ ಕಜಿಪೊಂಜಿ ಆವೋಡು ಏ. ಕೋರೀನು ಪೊಜಂಕೋಡು ತೊಲ್ಲುದು ಮೂರೋಡು ಸೋಕೂಡೆ ಕಜಿಪೊಂಜಿ ಆವೋಡು ಏ. ಸೇಮದಡ್ಡೆ ಬೋಡುಂದು ಕನಟೂಲ ನೆನೆತೊಂಡ ಆಸೆ ಉಪ್ಪೊಡು ಪಂದು ಮಣೆನ ಕನತೆ. ಸೇಮದಡ್ಡೆ ಬೋಡುಂದು ಕನಟೂಲ ನೆನೆತೊಂಡ ಆಸೆ ಉಪ್ಪೊಡು ಪಂದು ಮಣೆನ ಕನತೆ. ನಿನ್ನಾಸೆ ಎನ್ನ ಉಲಾಯಿಲ ಪೊಸ ಕನೋನು ವಿತ್ತುಂಡು ಕೊಸಿಟ್ಟು ಕುಲ್ಲುದು ತಿನ್ಕಾಂದು ಯಾನು ನೆನೆತೆ. ನಿನ್ನಾಸೆ ಎನ್ನ ಉಲಾಯಿಲ ಪೊಸ ಕನೋನು ವಿತ್ತುಂಡು ಕೊಸಿಟ್ಟು ಕುಲ್ಲುದು ತಿನ್ಕಾಂದು ಯಾನು ನೆನೆತೆ. ಇನಿ ಎಂಕು ಆಯಿಜಿ ಅಡ್ಪಿಲ್ಲು ಪೊಗ್ಗುಜಿ ಈರೆಗೆ ಒರಿದುಂಡು ಅವು ಮಾತ ಬೇಲೆ. ಇನಿ ಎಂಕು ಆಯಿಜಿ ಅಡ್ಪಿಲ್ಲಿಗು ಪೊಗ್ಗುಜಿ ಈರೆಗೆ ಒರಿದುಂಡು ಅವು ಮಾತ ಬೇಲೆ. ಅರ್ಥ ಆಯಿಜೆ ನನಲ ಪನ್ಪುನಾಂಡಲ ಎಂಚ ತಿಂಗೊಳ್ದ ರಜಟೀನಿ ಯಾನು ಕೊಟ್ಟೆಡುಲ್ಲೆ. ಅರ್ಥ ಆಯಿಜೆ ನನಲ ಪನ್ಪುನಾಂಡಲ ಎಂಚ ತಿಂಗೊಳ್ದ ರಜಟೀನಿ ಯಾನು ಕೊಟ್ಟೆಡುಲ್ಲೆ. ಗಾಲಿ ದಿಂಜಿನ ಪುಗ್ಗೆ ಪುಡಾಂಡತ್ತ ಮಾರಾಯ್ದಿ ಗಂಜಿ ಚಟ್ನಿಯೇ ಯಾವು ನಂಕು ಇನಿಕು. ಗಾಲಿ ದಿಂಜಿನ ಪುಗ್ಗೆ ಪುಡಾಂಡತ್ತ ಮಾರಾಯ್ದಿ ಗಂಜಿ ಚಟ್ನಿಯೇ ಯಾವು ನಂಕು ಇನಿಕು. ಅಡ್ಡೆ ಕೋರಿ ತಿನ್ಪಿನ ಕಾಲ ದುಂಬು ಪೋವಾಡುವಂತೆ. ಅಡ್ಡೆ ಕೋರಿ ತಿನ್ಪಿನ ಕಾಲ ದುಂಬು ಪೋವಾಡುವಂತೆ ಮೀದು ಉಲಾಯಿ ಬಲ ಈ ಬುಕ್ಕ ತೂಕ. ಮೀದು ಉಲಾಯಿ ಬಲ ಈ ಬುಕ್ಕ ತೂಕ. ಸೊಲ್ಮೇಲೆ